कौन बात कर रहा है? ए अंचदल जी कौन बात कर रहा है? जब तक के जान నీకు హిందీ వరపునా నీకు హిందీ వరపునా ఇంకో వరపును అబ్బా బచావ్ హే ఓ బరితా హే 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 ಹಿಂದಿ ಹಿಂದಿ ಬಾತಿ ಹಿಂದಿ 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 ಲಾರಿನ ಬಿಟ್ರೆ ಬನ್ನು ಹಿಂದಿ ಲಾರಿನ ಬಿಟ್ರೆ ಬನ್ನು ಹಿಂದಿ ಲಾರಿನ ಬಿಡ್ಲೆ हेलो ಮೂಕೋಲೋ ಯಾರ್ ಮೂಕೋಲೋ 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 ಅವು ಬರ್ಪಿಜಿಂಗೋಳು ಕುಡ್ಲಾಡು ದಾದಾಗೆ ಬೂತೋಲಿಗೆ ಪನ್ ಹಿಂದಿ ಬಾತಿರ್ ಮಾರೆ ಹಿಂದಿ ಬಾತಿರ್ಯೋ बोलो भारत माता की जय बुढ़िए रंग कोई बात नहीं आड़ फोत नहीं नाना है मन पे बल्ली फोन नेवे केसवना लिप में केसवना लिप केसवन इंक बोच्ची बन्निनता केसवन केरंड केसव अम्मेरे इन फन हो सकले इंक बोच्ची केसवना ओ केसवना ಏರ್ಮೆ ಸೈತ್ ಬೋತನ ಬರ ಮಾರ ಕಾರಣ ಇರ್ತದೆ ಕೇಸವ ನೀರತಿ ಅತ್ತು ಲೆತ್ತಿನ ಅಡಿಗೆ ವಸಂತಿ ನಿನ್ನ ಯಾಸಂಗಿನಮೆ ನಿನ್ನ ಯಾಸಂಗಿನ ಯಾಸಕತ್ತ ನೀರತ ಹೊನ್ನುಲು ಇಂಚ ಇತ್ತನ ಅಪ್ಪಜಿ ಕಲರ್ ಕಲರ್ ಡ್ರೆಸ್ ಮಾಡೋದು ಇತ ಯಾಸತ ಎಂಕೊಂಜಿ ಡೌಟ್ ಉಂಟು ಎಂಜಿನ ಇರ್ನ ಪುದರು ಪೊದು ಕೇಸವೆ ಅದು ಪೊದು ಕೇಸವೆ ಪೊದು ಕೇಸವೆ ಇದು ಒಂಜಿ ಪೊದು ಅಲ್ಲ ಇನಿ ಮುಟ ಮಂದರೆ ಎಂಜ ಒಂಜಿ ಪೊದು ಅಲ್ಲ ಇನಿ ಮುಟ ಮಂದರ ಎಂಜಿನ ಬಾತೆರ ಮೈ ಐಶ್ವರ್ಯಗಳ ಅಭಿಷೇಕಗಳ ಪೊದು ಅಂತ ನೀರ್ಮೆ ಏನತ ಐಶ್ವರ್ಯ ಅಭಿಷೇಕಗಳ ಪೊದು ಅಂತ ಜ್ಞಾನ ತಮ್ಮೆ ಅಂದಮೆ ಅಪಲೆ ಮಲ್ಬರಾತ ಎಂಕೊಂಜಿ ಮಲ್ಬಿಜಿರಿ ನಮ್ಮೆ ವಿಷಯಕ್ಕೆ ಕೋಟ ರಾತ್ರಿ 9 ಗಂಟೆಗೆ ಅಭಿಷೇಕನ ಫೋನ್ ಬೇ ಹೇಗೆ 1 ಗಂಟೆಗೆ ಎಂಕ್ ಸಾಧಾರಣ ಇಂಚನ ಅಕಲೆ ಕಂಡ ನೋಡಿದ ಗಲಾಟೆ ಅಂದು ರಡ್ಡು ಜನಕ್ಕೆ ಭಯಂಕರ ಗಲಾಟೆ ಅಂಚೆ 9 ಗಂಟೆ ಫೋನ್ ಮಂತ್ರೆ ಒಂಜಿ 16 ಗಂಟೆ ಒಟ್ಟೆ ಪಾತಿರ್ದೆ ಮಾರಾಯ ಅಂಚೆ ಒಂಜಿ ಇಂಚನ ಇಂದು ಮಂತದು ಬಕೊಂಜಿ ಇಂದು ಮಂತದು ಬುಡಿಯ ನಂಚಿ ಅಚ್ಚ ಇತ ಅಕಲೆಗಳ ಗಲಾಟೆ ಉಂಡ ಅಕಲೆ ಕೈಕಾರಿದ್ದ ನಿತ್ಯ ಗಲಾಟೆ ದಾಗಿ ಗಲಾಟೆ ದಾಗಿ ಗಲಾಟಪ್ಪನ ವಿಷಯನೇ ಬಸಂತ ಗಲಾಟಪ್ಪನ ವಿಷಯನೇ ಪಾಪ ಮಾರೆ ಎಂಬಿ ಅಭಿಷೇಕ್ ಬಯ್ಯ ಮುಟ್ಟ ದೊಂಬುಡು ಕಲ್ಲು ಕೆತ್ತದ ಇಲ್ಲಡೆ ಬಣ್ಣಗ ಮಾಲ್ ಬೊಡೆದೈ ಒಂಜಿ ಗಂಜಿ ಜನ ಇಂಚಿನ ಖಂಡನೆಗಳು ಬೆಚ್ಚಾಪಸಂಬೆ ಇಂಚಿನ ಖಂಡನೆಗಳು ಬೆಚ್ಚಾಪಸ ಅಭಿಷೇಕ್ ಕಲ್ಲಿಗೆತ್ತುನು ಅಭಿಷೇಕ್ ಏರಿಯಾ ಅಭಿಷೇಕ್ ಎಂಕ ಪಣ್ಣ ನಮಗೆ ಐಶ್ವರ್ಯ ಮೀನು ಮಾರ ನಮ್ಮ ಅಮ್ಮಕ್ಕೆ ನಮಗಳು ನಮ್ಮ ಮಿಜರ್ದ ಈ ರಕ್ಲೆಗೆ ಪೋದು ಅನ್ಪೊಡಿ ಎಂಕ ತಾನಿ ಮುಂಜಲ ಸಿಟ್ಟಾಪುಜಿ ಏರ್ ಮನ್ನಿ ಸಟ್ಟಾಪುಜಿ ನಿಮೆ ನಿಕ್ಕಮರ ನೀ ಭೂತನಾಥೇಶ್ವರ ದೇವಸ್ಥಾನ ನೋಡಿ ಯಾತ ಬರಲ್ಲ ಪೊಣ್ಣು ತೈಪಾಜ ನಿಕ್ಕಾನೆ ಅದ 41 ಪೊಣ್ಣುಲು ಪನ್ನಕನೆ ಅಲ್ಲ ಪನ್ನತ ಎಂಕ ಬುರ್ಚಿನ್ ಬೊಡ್ಚಿಂದು ಆಲ್ ಡಾಯಂಚ ಬೊಡ್ಚಿಂದು ಬನ್ನಿ ಅಲೆಗಳ ಸುಮಾರು ತುತ್ತು ಬಡಿದಿ ಪೋಡು ಅಂಚತ್ತು ಆ ಪೊಣ್ಣ ಕೊಡಿದಕ್ಕಲು ಬಣ್ಣಗ ಈ ದೇವಸ್ಥಾನ ಎಂಚ ಉಂಟು ನೆಂಚ ಇಂದ ಮುನ್ನ ಇತ ಪೊಣ್ಣ ಕೊಡದಕ್ಕಲು ಬಣ್ಣ ಕೊಂಚ ಆನ್ ಡೀಸೆಂಟ್ ಆದ ತೋಜಾಡಂದು ಯಾನ್ ಇಂಚೊಂದು ಇತ್ತೆ ಅಲ್ಲ ಕುಟುಂಬದವಳು ಅಗಲಿತ್ತಲ್ಲ ವೆಂಚಿನಂಬೆ